ಏಪ ಬರ್ಪ ನೀನಂತೂ ಓಡು ಬಾಲೆಂತೂ ಓಡು ಏತ್ ಮೆಸೇಜ್ ಗೊತ್ತುಂಡೆ ಗಲಾಟೆ ಅಂತ ನಿತ್ತೆರೆಂಡ ಬಲ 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 ಅಂದು ಕಾಲೇ ಅಜ್ಜಿ ಪುಲ್ಲಿನ ತಾ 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 ಅದ್ರಲ್ಲಿ ನಿತ್ಯ ಪಾತೊಂಡ್ರೆ ಅಲ್ಲಿಗೆ ಅದೇ ಹಾ ಬುಡ್ ಹಾಯ್ ಮಾತ್ರಿಲ್ಲ ನಮಸ್ತೆ ಮಸ್ತ್ ದಿನ ಆಯ್ ಬೊಕ್ಕ ಕಂಡನಿಲ್ಲಡೆ ಬೈದೆ ಮಸ್ತ್ ದಿನ ಪಂಡ ಒಂಜಿ ಐನಾಜಿ ದಿನ ಆಯ್ ಬೊಕ್ಕ ವಾರ ಕೊರತ ಬರ್ಪುನಿ ಸೊ ಬೈದೆ ಸದ್ಯಗಿತ್ತೆ ಪಂತಿಗೆ ಬೈದದಲ್ಲಿ ಪಜೀರ್ ಪಜೀರ್ ಮಂತಾರೆ ಬಲ್ಲೆ ಇನ್ನಿತ ವ್ಲಾಗ್ ಶುರು ಮನ್ಪುಗ ಓಲ್ಲ ಪಂತಿಜ್ಜಿ ಐಕ್ ಕಂಡಗ ಬೈದ ಕಂಡಡು ಅಂತೆ ಪಂತಿ ಅತ್ತು ಅಂತೆ ಬಲ್ಲೆದೆಲ್ಲ ಕೊಂಡು ಐಟೊಂತೆ ಪಂತಿರ ಉಂಡು ಕಂಡನಿ ಕಮ್ ಕಮ್ ಇಡಲಿ ಓರ ಬಲ್ಲೆತ್ತಾ ತದ ಗೊತ್ತುಂಡ ಈತು ದಿನ ನಾನು ಇಜ್ಜಾಣ ಇಂಚಾಣ ಒಕ್ಕಡೆ ಖುಷಿ ಆತಿಜಿ ಗೈಸಿಂಗ್ ಏತ್ ಸರ್ತಿ ಮೆಸೇಜ್ ಗೊತ್ತುಂಡೆ ಏಪ ಬರ್ಪ ಪಂಡದು ತುಲರಿಗೆ ನಾಚಿಗೆ ಅಂಡು ಏಪ ಬರ್ಪ ನೀನಂತೂ ಓಡು ಬಾಲೆಂತೂ ಓಡು ಏತ್ ಮೆಸೇಜ್ ಗೊತ್ತುಂಡೆ ಗಲಾಟೆ ಅಂತ ನಿತ್ತೆರೆಂಡ ಬಲ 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 ಅಂದು ಕಾಳು ಇಜ್ಜಂದಿನೇತ್ ಐನ್ ದಿನಟ್ಟು ಭಯಂಕರ ಮಿಸ್ ಮಲ್ತೊಂದಿರವ ಬಾಲೆನು ಏನನತ್ತಿಗೆವೆ ಬಾಲೆನು ಯಾನ್ ಬಾಯ್ಕೆದು ಪೋನಾಗ ಸಮೇತ ಈ ನಮ್ಲೆ ಮಲ್ದಿಜೇರು ಬಾಲೆನ್ ಪತ್ತು ಒಂಜಿ ವರಕುಲ್ ನೆಕ್ ಇಂಚಿನ ಅವಸ್ಥೆ ಮಾರೆ ಶೇ ತುಲೆ ಆತು ಬೇಜಾರಂಡ ಸತ್ಯ ಪಲ್ಲೆ ಆಯ್ತಾ ಬಾಲೆನ್ ತುಕ್ಕಂದ ಅಜ್ಜಿ ಬುಲ್ಲಿ ತುಲೆ ಸ್ವಲ್ಪ ಒಳ್ಳೆ ಲಚ್ಚು ಇಂಗ್ಲ ಮಂಜಲ್ ಪೋತಿ ತುಲೆ ಅಜ್ಜಿ ಬುಲ್ಲಿನ ತಾ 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 ಅದ್ರಲ್ಲಿ ನಿತ್ಯ ಪಾತೊಂಡ್ರೆ ಅಲ್ಲಿಗೆ ಅದೇ ಹಾ ಬುಡೋಡು ಪಾ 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 ಅಮ್ಮ ಅಮ್ಮ ಲಚ್ಚು ಓಪನೇ ಓ ಓ ಮಂಜಾಗ ಹಾಕಿಜಲ್ಲ ಓಡಿಗೆ ಸೀದಲ್ಲಿ ಓ ಇಡಡೆ ಅಪ್ಪೆಲ್ಲ ಉಡ್ಚಿ ಎಲ್ಲ ಉಡ್ಚಿ ಇದಾಯ್ತು ಅಂತಾನೆ ಬೇ ಕೈ ಕುರ ಏನ್ ಚಿರ ಅನ್ಕೊಂಡು ಪರಬ್ಬೆ ಅತ್ತಿ ಪರಬ್ಬಿ ಚಾರ್ಲಿದೆಲ್ಲ ಕಿತ್ತಿತ್ತೆ ಚಾರ್ಲಿ ಬೋದು ಪೂರ ಖಾಲಿ ಆಯ್ತು. ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ ಅಂತಂದುಲ್ಲೆ ಎಂಕ್ಲು ಕೋಲ್ಪೆ ಜಾತ್ರೆಗೆ ಪೋಂದುಲ್ಲ ಪಂಡ ಮುಲ್ಪ ಮಿತ್ತೂರ್ದ ಕೈತಲ್ಲ ಅಪ್ಪೊಂಡು ಸೂರ್ಯ ಪಂಡದು ಸೊ ಅಲ್ಪೊಂಜಿ ಕೋಲ್ಪೆ ಪಂಪಿನ ದೇವಸ್ಥಾನ ಸುಬ್ರಹ್ಮಣ್ಯ ಸೊ ಅಡೆ ಪೋಂದುಲ್ಲ ಯಾನು ಎನ್ನ ಕಂಡನಿ ಮಾಮಿ ಬಾಲೆ ಬೊಕ್ಕ ಭಾವನ ಬಾಲೆ ಈತ್ ಜನ ಎಂಕುಲು ಪೋಯ ಬೇತೆರ್ಲ ಇಜ್ಜನ ಅಕ್ಕ ಪುರ ಅರೆ ಇಲ್ಲಗ್ ಪೋತೆರ್ ಅಂಚ ಎಂಕಲೆ ಬತ್ತ ಇಜ್ಜಿನ ಮಾತ ಫ್ಯಾಮಿಲಿ ಬರ್ಪುನ ಅಂದ್ ಎಂಕ್ಲೆ ಒಂಚೂರು ಟೈಮ್ ತಿಕ್ಕುನ ಪಂಡದು ಬತ್ತ ಸೀದಾ ದುಯತುಲೆ ಎಂಟ್ರೆನ್ಸ್ ಮಿತ್ತೂರುಡ್ದು ಚೂರು ದುಂಬು ಜಂಕ್ಷನ್ ಡ್ದು ಚೂರು ದುಂಬು ಆಪುಂಡು ಕೋಲ್ಪೆ ಜಾತ್ರೆಗ್ ಅಜ್ಜಿ ಪುಲಿ ಹೋಂದುಲ್ಲೆರ್ ಎದುರು ಯಾನ್ಲೆನ ಮಗೆಲ್ಲ ಪಿರವಡೆ ಪೋಂದುಲ್ಲ ಕಂಡನೆ ಐರ್ದು ಪಿರ ಉಲ್ಲೇರು
ಒಳ್ಳೆ ಗುಬ್ಬಿ ಚಿಕ್ಕಿ ದಿಕ್ಕದೇರು ಯಾವಲು ಜಾಗೆ ಉಂಡಿರಿ ಇನ್ನಿತ ವ್ಲಾಗ್ ಐತೆ ಮಿನಿ ವ್ಲಾಗ್ ಸೊ ಎಲ್ಲದ ವ್ಲಾಗ್ ತಿಕ್ಕಗ 10 ಸಬ್ಸ್ಕ್ರೈಬ್ ಅಂತ ಸಬ್ಸ್ಕ್ರೈಬ್ ಅನ್ಪಲೆ ಅಂದ್ರೆ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲೆ ಬಾಯ್